ದಾಯ್ತಿನ ಬೈಪಾನು ದಾಯ್ತ ಬೈಪಾನಿ. ಪದಿವೆ ತಂಪು ಬಾರಿ ಎಡ್ಡೆ ಕಂಡೆಗಾಯಿನ ಪೂರ ಬಾರಿ ಎಡ್ಡೆ. ಎಡ್ಡೆ ಸ್ಮೈಲ್. ರಚನ್ ಆಲಾಡಿ. ಕಾಮಿಡಿ ಕಿಲಾಡಿ ಆಲಾಡಿ. ಆಲಾಡಿ. ಅದ ತುಳಗೆ ಮೋನೆ ತುಳಗೆ ಧೀರಜನ ಮೋನೆ ಕಿಜ್ಜ. ಅಂಚ ತೋಜುಂಡಿ. ಎಕ್ಕಡ ಸಚಿನ್ ಮನೆ ತೆಲಿಕೆ ಇತ್ತು ತುಲಗೆ. ಜನನೇ ಮೀಟರ್ ಆಫ್. ಮುದುಡಿದ ತಾವರೆ ಅರಳಿದ ತಾವರೆ ಮುದುಡಿದೆ. ಪನ್ಪೆ ತನು ಅತ್ತ ಪನ್ಪಿರಲ್ ಮತ್ ಬಂಡತ್ತ. ನಲ್ಲೆ ನಲ್ಲೆ ಮರೆತೆ ಇರೆಗ್ ಮದಿಮೆ ಮಾತ ಎಕ್ಸ್ಪೀರಿಯನ್ಸ್. ಅನುಭವ. ಖಾಲಿ ಕರಿಮಣ ಗಟ್ಟಿ 5 ನಿಮಿಷ ಅರ್ಧ ದಿನ ಬಿಡ್ದನಕ್ಕೆ ಏನು. ಆಂಡಲ ಮಲ್ಲೆ ರಡ್ಡ ದಿನ ನಿಗಲ ದುಂಬೆ ಇತ್ತನಿಗೆ. ಈರ್ ಪನ್ಪರತ್ತ ಈ ಮಾಲೆ ಬಾರ್ದ ಎಂಚಾತನ ಈ ಪೆತ್ತ ಪೂರ ಮುಂಗುಸುರಿ ಲಗಾತ ಈತಿ ಬಗ್ಗರ್ಲ ತುತ್ತರ್ಲ. ಮದ್ಮಾಲ್ಡ ಒಂದೇ ಪಾತ್ರ ಬಡಿ ಈ ಮದ್ಮೆ ಪಾತೊಂದು ಎಂಚ ಜೀವನ. ಹೆಂಗೆ ದಾಜಿ ಕೈ ಕರೆ ಲಗಾತ ಅಲ್ ಪಾತ್ರ ಜೋಲ್. ಪಾತ್ರ ಚಕಲ್ಡ. ಪಾತ್ರ ಚಗಲ್ಡ ಪಾತ್ರ ಚಗಲ್ಡ ಅಂದು. ನಿನ್ನ ಒತ್ತುನತ್ತೆ ರೆಕಾರ್ಡ್ ಅಪ್ಪ ನಂದು ನಿನ್ನ ನೆನ್ನೆ ಇಂಚ ಆ ಇಂಚ ಅದೇ ಅಂಚ ಇಂಚ ಒತ್ತುನತೆ ಅಂಚ. ಒತ್ತಡು ಅವು ಇಜ್ಜಿ ಒತ್ತಡು. ಬೇರೆ ಬ್ಯಾಂಗ್ಳೂರ್ ಬರ್ತದೆ ಸಚಿನ್ ಮದಿಮೆಗೆ. ಹಾ ಆ ಜನ ಅಂಜೆ ಗೊತ್ತುಂಡ ಈ ಮದಿಮೆ ಪೂರ ಇತ್ತು ನನ್ನ ಊರುಡೆ. ಅತ್ತಜ ಫ್ಯಾಮಿಲಿ. ಇಂಚ ಅಂತ ಗೊತ್ತಿಜ್ಜಿ. ಅತ್ತಜ ಫ್ಯಾಮಿಲಿ ಉಡುಪಿ. ಇವ್ರು ಈಗ ಬಾತು ಅವರು ಫೋಟೋಕ್ಕೆ ಎಂಜ ಅನ್ಪುನ ಫೋಟೋಕು. ಕನ್ನಡ ಕನ್ನಡ. ಫೋಟೋ ಹಾ ಛಾಯಾಗ್ರಹಣ ಮಾಡುತ್ತಿದ್ದಾರೆ. ಹಾ ನೋಡಿ. ಸಿದ್ಧತೆ. ಸಿದ್ಧತೆ ಹೀಗೆ. ಜಸ್ಟ್ ಹೇರ್ ಜಯನ್ ಅವಳು ಚಾ ದೇವಸ್ಥಾನ ಅಂತ. ಹಾ ಅಲ್ಲೂ ಆತ ಪುಟ್ಟನಾಗ್ ರೆಡಿ ಇಲ್ಲ. ರೆಡಿ. ಅತ್ತೆ ಒಂದು ಬೋರ್ಡ್ ಟಿಫಿನ್ ಮಾಡ್ತಾನಪ್ಪ ಬೇಪರಲ್ಲ. ದಾಯ್ತಿನ ಬೈಪಾನು ದಾಯ್ತ ಬೈಪಾನಿ. ಪದಿವೆ ತಂಪು ಬಾರಿ ಎಡ್ಡೆ ಕಂಡೆಗಾಯಿನ ಪೂರ ಬಾರಿ ಎಡ್ಡೆ. ಬೇಡ ಮೆಡಿಸಿನ್ ಪೂರ ಆಡಕ್ಕೆ ಬಜ್ಜಿಲಿ ಕೊಜಪ್ಪು. ತಂಪು ಅನ್ಪರ ಆಯ್ತಾ ಮುರಂದಿ ಚವೆ ತಂದಿಲ್ಲ. ದಾದಾ ಬ್ರೋ ಇರುನಾ? ದಾದ ಬ್ರೋ ದಾದ ಪನ್ಪೇರ್ ಬ್ರೋ. ಅದೇ ಬಾ ಇತ್ತೆ ಇರು ಮದಿಮೆ ನಟಿ ಉಂತೋಚೆ ಇರು ದೂರ ಒಪ್ಪನೆ ಇರುದ. ಯಾನಿಜ್ಜಿ ಅಣ್ಣ ಎಂಗ್ಲ ಮತ್ತೆ ಮಲ್ತ ತಾಂಡು. ಅಂದು ಇತ್ತೆ ಇರು ಖಾಲಿ ಬಿಡ್ದು ಬಿಟ್ಟು ಇರು. ಅಲ್ಲ ನನೋರಿ ಬಾವೆಲ್ಲಿ. ಇಜ್ಜಿ ಇತ್ತೆ ತೋಣುತ್ತೆ ಇರು. ಇತ್ತೆ ತೂಂಡ ಬರಡೆ. ನಿಕ್ಲ. ಸಂದರ್ಶನ ಮಗ ಬಾ. ಸಚಿನ್ ಒಂಜಿ ಮದಿಮೆ ಮುಗಿತ್ತುಂಡೆ ನನ್ನ ಇಲ್ಲಡೆ ಬೋದು ರಡ್ಡು ಟಿಫಿನ್ ಮಲ್ತ ಆರ್ಪ. ಉಂಡಿಗೆನಾ? ಉಂಡುಗೆ ಉಂಡುಗೆ. ಉಂಡುಗೆ. ಮಲ್ತದೇರ್ಗೆ. ಆಂಡಿ ಇತ್ತೆ ಮಗನ ಮದುವೆ ಆಂಡಿ ಇತ್ತೆ ಎಂಜ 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 ಆಪುಂಡು ಇರೆ ಇತ್ತೆ ಖುಷಿ ಆಪುಂಡ. ಅಯ್ಯೋ ತೆಲಿಕೆ ತೆಲಿಕೆದಲ್ಲ. ಎಸ್ ಪನ್ನಗ ಅಲ್ಪಾರ್ದೆ ಫೇಸ್ ಫೇಸ್ ತೋಡು ಆಕ್ಷನ್ ಬಂತ S action. Face to face. ಪ್ಲಾಂಚನ play action ಒಂಜಿ. ಆಯ್ಕೊಂಬರೊಂದುಲ್ಲೆ. ಹೊರಡ್ ಕಿಸ್ ಕೊರ್ಲೆ. ಆಯ್ಕೊಂಬರೊಂದುಲ್ಲೆ. ಸಚಿನ್. ಅಯ್ಯೋ. ಜೈ ಸಚಿನ್. ಸಾರಿ ಕೊರ್ಲೆ. ಇತ್ತೆ ರೇಸಲಂಪು ಬಕೆಟ್. ವೈನ್. ಅತ. ಎಸ್ ಉಂತಲೆ ಹೊರಬಿಡ್ಲೆ ಹೊರಬಿಡ್ಲೆ ಪಣ್ಣಗ ಕೊರಡು. ಒಂಜಿ ಟೇಕಡ ಆರಲ್ಲಿ ಅವ ಮೂಜಿ ಟೇಕ ಅವಳು. ಕೊರ್ಲೆ. ಹೋಗುದು ಅಲ್ಲಿ ಬಾಟ ಉಂಟು ಬಾಟ ತಿನ್ಲಿಕ್ಕಿದೆ ಪೇಟ ತೆಗಿಯೋಣ. ತಿನ್ನುದೊಂದು ನಮಗೆ ಮೇನ್. ಕೈ ಕೈ ಮುಗಿಯುವ ಪೇಟೆ ಬೇಕಾ? ಮನಸ್ಸುದ್ದುಂಟು ಪರಿವರ್ತ ಮನಶುದ್ಧ. ಯಬ್ಬ ಎಂಚಿನ ಮರ ಏರ್ ಕಲ್ಪದ ನೀವು. ಭಟ್ರು ಅಲ್ಲ ಎನ್ನ ಅಮ್ಮೆರಿಗೆ ಉರಿ ಒಂದೊಂದು. ಪೊಯ್ ಪೊಯ್ ಮೇ. ಬೆಂಕಿ ಕೊಡ್ತಾರಣ್ಣಪ್ಪ. ಯಾರಿಗೆ ಬೆಂಕಿ ಕೊಡೋದು ಯಾರಿಗೆ? ಅಪ್ಪನಿಗೆ ಬೆಚ್ಚಾಗಿದೆ ಈಗ ಲೇಟ್ ಆಯ್ತು. ಚತ್ತಿ ಅವ ಅಕ್ಲ ತಪ್ಪು. ಹಾ ಮಾಡಿ ಮಾಡಿ ಮಾಡಿ. ಅವ ಅಕ್ಲ ತಪ್ಪನ್ನ ಇದು ಅಕ್ಲೆ ಬರಿಜ್ಜಿ. ಬತ್ತನೆ ನಮ್ಮ ಸಚಿನ್ ಮೆರವಣಿಗೆ ಮೆರವಣಿಗೆ ಬರೋದುಂಟು. ಬಾರಿ ಡ್ಯಾನ್ಸ್ ಚೆಂಡೆ ಓಲಗಡೆ. ಜೋರು ಮದುವೆ ಮದುವೆ. ಮದಿಮಾಡಿ. ಜೋಲಿ ಇನ್ನು ಮಾತ್ರ. ಒಟ್ಟು ಒಟ್ಟು ಬಚ್ಚಿನಿ ರಸಿಕಿ ಲಿಫ್ಟ್ ಗಿಜ್ಜಿಯಾ ದಾಲ ಬುಜ್ಜಿ ಲಿಪ್ಲ ಕಂಬರ ಉನ್ನತ್ತೆ ಸೈಡ್ ಗೊರ್ಲೆ ಬ್ರೋ ಇಡೆ ಗೊರ್ಲೆ ಓಕೆ ಜಸ್ಟ್ ಐಸ್ ಕ್ಲೋಸ್ ಮಾಡಿ ಮಿತ್ತೆ ಮಿತ್ತೆ ಕೆಂಚ ಬಂತಿಲ್ಲ ಎಸ್ ಜಸ್ಟ್ ಕಣ್ಣು ಮುಚ್ಚಲೆ ಮಾತಾಡಲ್ಲ ಸಚಿನ್ ಕಿಸ್ ಕೊಡು ಜಾಸ್ತಿ ಸಿಂಕ್ ಮಾಡ್ಕೊಳ್ಳಿ ಜಸ್ಟ್ ಕಿಸ್ ಮಾಡ್ತೀನಿ ಎಡ್ಡೆ ಸ್ಮೈಲ್ ಸೋಕ ಒಂದುಲ್ಲೇರು ಕೈತಲ್ಲೇ ಕೈತಲ್ ಬಲೆ ಪೇಸ್ಟ್ ಹಾಂ ಮದಿಮಾಯಿನ ಮರತೀನ ಮದಿಮಾಯಿನ ಮರತೀನ ಕೊರೋನಾ ಬರ್ತೀನಿ ಪೂರ ಮರತ್ತೀನಿ ಕಡ್ಜಾಲ ಜಸ್ಟ್ ಇಲ್ಲ ಇಂತಲೇ smiley one face to face ಬೊಕ್ಕನ್ ಮಾಲೆ ಬೋಡ ಫಟಕ್ಲ ಬೊಕ ಅವು ಮೇನ್ ಅರ್ಥ ಮದಿಮೆ ಮಾತ್ರ ಪಾಡ ಅನ್ನಂದು ರಟಾಟ ಮತ್ತೆ ಮತ್ತೆ ತೂತಲಿ ಕೈ ಮಾವ ಉಲೆ ಮದ್ಮಾಲ್ ದಾಲ ಪಾತಿರ್ಜಿ ಇದ ಅಂಚ ಅಲ್ಲಿ ರಕ್ಷಿತ್ ರೈ ಬತ್ತಿ ಅಯ್ಯಾಪಲ ಲೇಟ್ ಆದ ಮುರಾನ ಲೇಟ್ ಆದೇ ಬರ್ತೀನಿ ಇನ್ನಿಲ್ಲ ಲೇಟ್ ಆದೇ ಬರ್ತೀನಿ ಇಂಚಿನ ಒಂಜಿ ನರಮಾನಿಲ್ ಬಂಡ ಆಲಿ ವನಾಸಿಗೆ ಬರ್ಪಿನತ್ತಂದೆ ಏನ ಬೋರ್ಚಿ ಏನ ಬೋರ್ಚಿ ಕಣ್ಣು ಬಿದೇ ಬರುದಿಲ್ಲ. ಓ channel B K creation YouTube channel. ಇನ್ನೆಗಳ ನೀರಾವರಿ ಸಚಿವರು ಜಗ್ಗನೆಲ್ಲೇರು ಬೊಕ ಮುದುಸ್ ಗ್ಯಾಂಗ್ದಾರೆ ಸಂತೋಷ್ ಮೂರ್ಜೆಲ್ಲೇರು ಐಸ್ ಕ್ರೀಮ್ ಮೂಲ ಐಸ್ ಕ್ರೀಮ್ the ಪಟ್ಟಣ ಮುಲ್ಪ ವೆಜ್ ಬತ್ತದಲ್ಲ ಅಲ್ಪ ನಾನ್ ವೆಜ್ ಬತ್ತಲ್ಲ ಈ ಸೈಡ್ ಅಲ್ಲ ಯಾರು ಎಂಗ್ಲ ಮ್ಯಾನೇಜರ್ ಇನ್ನಿತ ಕೌಂಟರ್ದ ಮೈನ್ ಬೈ ಜಾಗ ಅದೇ ಸಾರಡು ಪೀಸ್ ಸಿಕ್ಕಿನಲ್ಲ ವೆಜ್ ಸಾರಡ್ ಇತ್ತ ಪೀಸ್ ಸಿಕ್ಕದ ಪಂಡ್ರ ಮಾರಿ ಇರ್ ಕೇನ್ಲೆ ಓನ್ ಕೇನ್ಲೆ ಟೊಮೆಟೊ ಅದಲ್ಲ ಆರು ಮೊಬೈಲ್ ಬೈಕ್ ಎಂಬ ಯೂಟ್ಯೂಬರ್ ಯೂಟ್ಯೂಬ್ ಡೈಲಾಗ್ ಇತ್ತು ಪನ್ಲೆ ಇತ್ತ ಇತ್ತದಾಲ ನೆಂಬರ್ ಬರಲಿ ಬರಲಿ ಪನ್ಲೆ ಪನ್ಲೆ ಓ ದೇವರ ಪನ್ಲೆ ಇತ್ತ ಇತ್ತ ಮರತ್ತದ ನಾವು ಅಪ್ಪಾಗ ರಡ್ಡರ್ ವರ್ಷ ಬಿರ ಪಿರಾಕರ ಸುದೀಪನ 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 ಡೈಲಾಗ್ ಸುದೀಪನ ಡೈಲಾಗ್ ಗೊತ್ತು ಜಂಗ್ ದರ್ಶನ್ ಏನಾಗಿ ನೋಡ್ತಿದ್ಯಾ ಶಾಕ್ ಆಯ್ತಾ ಸಚಿನ್ಗೆ ಮದುವೆ ಆಯ್ತು ಯಾವತ್ತ content board content ಬೋರ್ಡ್ಗೆ ನಮ್ಮ B C road ಅಡಿ ಇಡೆ ಇಡೆ ಬಲ್ಲ ಬ್ರೋ ಇಡೆ ಬಲ್ಲ ಹೈಟ್ ತೀಯರೆ ಹಾಂ ಹೈಟ್ ಸರಿ ಸೇ ಇಜ್ಜಿ ಚೂರು ಹೈಟ್ ಜಾಸ್ತಿ ಎರಡು ಅತಿ ಎತ್ತರದ ವ್ಯಕ್ತಿಗಳು ಸಚಿನ್ ನಾನೊಂದು ಡೋರ್ ಉಂಟು ನಾನು ಸ್ವಲ್ಪ ಏಳು ಫೀಟ್ ತಗ ಎರಡು ಜನ ಇರ್ತಿಲ್ಲ 10 ಫೀಟ್ ಬಲ್ಲೆ ಒಂದು ಗ್ರೇಟ್ ಖಾಲಿ ಒಂದು ಒಂದು ಬಿಗ್ ಶೋ ರೇಮಸ್ ಸ್ಟುಡಿಯೋ ಸಚಿನ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಅದೇ ಬಲ್ಲೆ ಇಲ್ಲ ಉಳ್ಳ ರಸೆ ಆಯ್ತು ತಿಲಗೆ ಅವು ಪಿರಾಡು ಕ್ರಿಯೇಷನ್ ಎಂಚಿನ ಹೊಸ ಬ್ಲಾಕ್ ಬಸ್ಟರ್ ಮೂಲ ಮಂತ್ರದೇವತೆ ಕ್ರಿಯೇಷನ್ ಈ ಸೈಡ್ ಎಂಗ್ಲ ದುಡಾಡ್ಸಿನಿ ಪ್ರೊಡಕ್ಷನ್ ಅಣ್ಣತಿ ನಾಲ್ Yes ready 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 1 2 3 ಓಡಿ ಆ ರಾಹುಲ್ ತಗೊಂಡಿಲ್ಲ ರೆಡಿ 1 2 3 ಇಂಜಿಂಜ ಬೊಂಡದೊಟ್ಟಿಗೆ ಪೋ ಏರಡ ಪಂಡ್ರಲ್ಲಿ ನೆಟ್ ಬೊಂಡ ಒಂಚೂರು ಮಿಕ್ಸ್ ಮಾಡ್ಬೇಕು ಬರಿ ಬದನ ಯಾರ ಹತ್ರ ಹೇಳಿಕ್ಕಿಲ್ಲ ನೋಡಿ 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 ಅವ್ನು ಕುಡಿತಾನೆ ನೋಡು ಮುರ್ಚಿಗೆ ಬರ್ಚಿ ಉಂಟು ಬರ್ಚದ ಬಾರಿ ಬಾಜಲ ಹತ್ರ ರೀ ಬಾರಿ ಬಾಜಲ ಹತ್ರ ಹೋಯ್ತೊಂದಿಲ್ಲ ಇರೋದಲ್ಲ ಭಯಂಕರ ಈಟ್ ಆದಿತ್ತು ಹೀಟ್ ಆದನ ರೀ ಭಯಂಕರ ಇದು ಸಂಪಾಡು ಹಾಯ್ ಬಲ್ಲ ಹಾಯ್ ಹಾಯ್ ಅಲ್ಲ ಅಲ್ಲ ಜೋಕ್ ಜೋಕ್ ದಾದಾ ಮಾತ್ರ ಬಗ್ಗಿಂಜಿನ ಈರೆಗೆ ದಾಯಗ್ 32 ಕ್ಯಾಮರಾದ ಎದುರುಂತು ನರಗೆ ಮಂಡೇಚದೈ ಮೇರೆ ಅವು ಬಿಡಿಯರಿಗೆ ಬೇಲೆ ಬುಡಿಯದ ಇಂದು ನಾನು ಈಗಲೇ ಎಂಗಲ ಬಾಂಜೆಗಳ ಬೇಟ ಮಾಡ್ಯಾರ ಒಂದು ಎಂಟ ಗ್ರಿಪ್ ಆಪುಂಡಿ ಒಂದು ಸೈಡ್ ಬಿಸ್ನೆಸ್ ಒಂದು ಒಣ್ಣ ಒತ್ತು ನಾತಿ ಅವಳು ಕೇಸ್ ಇಜ್ಜಿ ನಂದುವೆ ಒತ್ತರ ಅವಳೆ ಅವೆಲ್ಲ ತಂದು ತಂದೆ ಈರೆಗೆ ಅಲ್ಪ ಒಂಜಿ ಸೈಡ್ ಬಿಸ್ನೆಸ್ ಅವಳ ಮನೆ ಇಂಗ್ಲೆಂಡ್ ಇಂಗ್ಲೆಂಡ್ ಮಲ್ಪ ಉಂಡಾ ರೆಡಿ ಕ್ಲೋಸ್ ಬಲೆ ಕೆಲವು ದೆಪ್ಪರ ಅದೇ ಕೆಲ ರೆಡಿ ಕ್ಲೋಸ್ ಬಲೆ ಎಸ್ ತೂದು ಅದನ್ನ ಇಂಚ ಇಂಚ ವಾ ಆ್ಯಂಗಲ್ಡ್ ಮಾತ ಗಾಲಿ ಪೋಪುನ ತೂದು ಎಂಬುರ ಬಲ್ಲಡು ಬರ ಕಟ್ಟದೀತನ ಬಚ್ಚಿನ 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 ಬೆಗರ್ನ್ ಬೆಗರ್ನ್ ದಾದ ಮಲ್ಪೊಣಿ ದೊಂಬುದ ಟೈಮು ಅಂಚ ಇತ್ತಲ್ಲ ಆವದುಂಡು ಒಂದಲ ಬರ್ರ ಲಾಸ್ಟ್ ರೆಡಿ ನಮಸ್ತೆ ನಮಸ್ತೆ ಓ ಸಚ್ಚೋ ಸಚ್ಚೋ ಪಳ ನಮಸ್ಕಾರ ನಮಸ್ಕಾರ ಪಲದ ಪಿಲಿ ಪಳಲ ಬೇಲಿ ready smiley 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 stay stay wait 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 Sachin ಗೆ ನೇ ಈ ಜನ ಉಲ್ಪರ್ದು ಕನಪುಡು ಮಾರ ಇನ್ನ ಪಾತ್ರೆಲ್ಲ ಪೊಡಿಗೆ ಏ ಬರ್ಪಿ ಸರ್ ಜವನೇರ್ ಬೇಗ ಬಲ್ಲ ಮಾರ್ರೆ ಲೇಟ್ ಆಪುಂಡು ಒಕ್ಕ ಅದು ಬರ್ಪಿ ಸರ್ ತಿನ್ನಿ ಮುಟ್ಟ ಪೂಜಾರ್ నేను కట్టను బుజ్జి మురళి చೂರು ಕಟ್ ಬಂದೆ ಪದ್ಮನ ಬಲೆ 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 ಉಂಟ್ಲೆ ಫ್ಯಾಮಿಲಿ ಉಡ್ಪಿನ ಪೂಜಾರ್ ಉಡ್ಪಿನ ಕುಟುಂಬದಾಗಲ ಬೇಕಾರು ಕುಟುಂಬದಾಗಲ ಬೇಕಾ ಉಡ್ಪಿನ నేను ಕಟ್ಮನ್ ಬೇರೆ ಪೂರ ಬಾಟ್ నేను ದಾಗ್ ಎಡಿಟಿಂಗ್ ದಾಲೇಜಿ ಡೈರೆಕ್ಟ್ ಬಿಡ್ಬಿಡಿ అంతే తిరుపతి ಬಾಲೆ ಬಾಲೆ ದಲಕದ ಜವನಿಯ ಕೊಂಚ ಲವ್ ಆತನ అంతే ಬಂದ ವಿಷಯ ಆಲಾಡಿ మళ్ళీ మళ్ళీ యూట్యూబ్ జన తూపే ಚಂದ್ರಚೂಡ ಎಂಕ್ ವಾಲ ಆತಿ అవి వైట్ ఉంది వైట్ ఇస్తున్నావు వైట్ ఏత్ వైట్ అందా ధీరజ్ సైడ్ యాంగిల్ మంచి సైడ్ యాంగిల్ ಧೀರಜ್ ಕಾಮಿಡಿ ಕಿಲಾಡಿ ಜೀವಜ್ ಕಾಮಿಡಿ ಕಿಲಾಡಿ ರಚನ್ ಆಲಾಡಿ ಕಾಮಿಡಿ ಕಿಲಾಡಿ ಆಲಾಡಿ ಆಲಾಡಿ. ಆಲಾಡಿ ಅದ ತುಳಗೆ ಮೋನೆ ತುಳಗೆ ಧೀರಜನ ಮೋನೆ ಹಾಕಿದ್ದ ಅಂಚ ತೋಜುಂಡಿ ತೋಜ್ಜೇರ್ ಮಾರ್ರೆ ಏರ್ಲ. ಸುಮಾರು ಜನ నేను ಬೇಯ್ತೀನಿ ಝೂಮ್ ಅನ್ಬೇಕು ಅಲ್ಪ ನಿಂತಲ್ಲ ಯಾವ ಖುಷಿ ఉంది ಹಾಯ್ ಹಲೋ ನಮಸ್ತೆ ಯಾನಿಕಲ ರಕ್ಷಿತ್ ರೈ ಪುಂಜಾಲ್ಕಟ್ಟೆ ಚಂದ್ರನ್ ಶಾರ್ಟ್ ಮೂವಿದ ಡೈರೆಕ್ಟ್ರ್ ಆಯ್ನಾಥ್ ಬೇಗ ಎಂಗ್ಲಲ್ಲ ಶಾರ್ಟ್ ಮೂವಿ ಬರೋದುಂಡು ನಮ್ಮ ಬಾತನೇ ವಿಡಿಯೋ ಮಲ್ದೇರು ಅಂಚೆನೆ ಎಡಿಟಿಂಗ್ ಮಲ್ದೇರು ದಾದ ಪಂದ್ರ ಬರೋದ್ರಲ್ಲೇ ಬಂದಾಗ ಬಿ ಕೆ ಕ್ರಿಯೇಷನ್ ಸುರುಡ್ದ ಹಾಯ್ ಹಲೋ ಹಾಯ್ ಹಲೋ ನಮಸ್ತೆ ಯಾನಿಕಲ ರಕ್ಷಿತ್ ರೈ ಪುಂಜಾಲ್ಕಟ್ಟೆ ಪಾತ್ರದಲ್ಲೇ ಚಂದ್ರನ್ ಮೂವಿದ ಡೈರೆಕ್ಟ್ರ್ ಅಂಚನೆ ಏನೈತೆ ದಾದ ಪಂದ್ರ ಬರೋಗುಂದಲ್ಲೇ ಬಂದಾಗ ಬಿ ಕೆ ಕ್ರಿಯೇಷನ್ ಬಂದಿನ ಚಾನಲ್ ಉಂಟು ಮಸ್ತ್ ಕಲಾವಿದರನ್ನು ಪರಿಚಯ ಮಂತಿನ ಅಂಚಿನ ಚಾನಲ್ ಮಸ್ತ್ ಮಸ್ತ್ ಎಡ್ಡೆ ಕಾಂಟ್ಯಾಕ್ಟ್ ಕಾನ್ಸೆಪ್ಟ್ಲೇನು ಕೊರ್ನೆ ಅಂಚಿನ ಚಾನಲ್ ನನಾತ್ ಎಡ್ಡೆಡ್ಡೆ ಕಾನ್ಸೆಪ್ಟ್ ಬರೋದಿಲ್ಲ ಅಂಚನೆ ಇತ್ತೆ ಪೊಸತ್ ಓಲ್ಗ್ ಮಾತ ಮಲ್ತದಲ್ಲೇರು ದಿನಕ್ಕೂ ಒಂಜೊಂಜಿ ಹೊಸ ಹೊಸ ಪ್ರಯತ್ನ ಹೊಸ ಹೊಸ ವ್ಲಾಗ್ ಮಾತ ಬರೋದುಂಡು ಐನ್ ಮಾತ ತೂಲೆ ಶೇರ್ ಮಲ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕಲ್ನ ಸಪೋರ್ಟ್ ಏಪಕಲ ಬೋರ್ಡ್ ಪನ್ನದಲ್ಲೇ thank you ಅಂಚನೆ ಮಾತೆರ್ಲ ಚಂದ್ರನ್ ಮೂವಿ ಆಯ್ನಾಥ್ ಬೇಗ ನಮ್ಮ ಯೂಟ್ಯೂಬ್ ಚಾನಲ್ ಮತ್ತು ಯೂಟ್ಯೂಬ್ ಚಾನಲ್ ಬರ್ಕೊಂಡು ಆ್ಯಂಡ್ ಮಾತೆರ್ಲ ತೂಲೆ ಒಂಜಿ ಒಂಜರೆ ರಡ್ಡು ವರ್ಷದ ಒಂಜಿ ಬಂಗ ಉಂಡೈಟ್ ಪ್ರಯತ್ನ ಉಂಡೈಟ್ ಮಾತೆರ್ಲ ಟೀಮ್ ದಾಕು ಮಸ್ತ್ ಜನ ಉಳ್ಳೇರ್ನೈಟ್ ಅಪಗ ಆ ವೀಡಿಯೋನ ನಿಕ ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪಡು ಫ್ಯೂಚರ್ಡ್ ಮಲ್ಲ ಫಿಲ್ಮ್ ಅನ್ಪಡು ಅಂಚಿನ ಒಂಜಿ ಅವಕಾಶಲ ಎಂಕ್ಲೆಗ್ ಮಲ್ತು ಕೊರಡು ಮಾತೆರ್ಲ ಸಪೋರ್ಟ್ ಬೋಡು ನಿಕ್ಕೆಲ್ಲ ಮಾತೆರ್ನ ಏರ್ ಪ್ರೇಕ್ಷಕುಲೆರ್ನ ಮಾತೆರ್ನ ಎಂಗ್ಲೆ ಸಪೋರ್ಟ್ ಬೋಡು ಮಾತೆರೆಗ್ಲ ಎಂಗ್ಲೆ ಸಪೋರ್ಟ್ ಬೋಡು ಒಂಜಿ ಟೀಮ್ ಅದು ನೆಕ್ಸ್ಟ್ ಒಂಜಿ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಕೊರಡು ಬಂದಿಲ್ಲ ಓಕೆ ಆಲ್ the best ಎಡ್ಡೆ ಆವಡೆ thank you ಈ ನಮ್ಮ ಸಚಿನ್ ಮದಿಮೆ ಅಂಜ ಮದ್ಮೆ ಅಂಡು ಒಣಸ ಅಂಜ ಅಂಡಿ ನಾನೊಂಜಿ ಪೊಣ್ಣ ನಾಡಿ ಲೆತ್ತ ಮೋತದು ಪಿರ ಲೆತ್ತ ಮತ್ತನ ಅಡೆ ಒಂಜಿ ಮಲ್ಲ ಐಟ್ಲ ಬಾರಿ ಖುಷಿ ಆಯ್ತು ಬಾರಿ ಖುಷಿ ಒಂಜಿ ಬುಧವಾರ ಲೆತ್ತಾರ ಒಂಜಿ ವಾರ ಒಂಜಿ ವಾರ ಒಂಜಿ ವಾರ ಕೈ ಕರ್ ಕೂತು ತಂಚೆ ನಿದ್ರೆ ನಾತು ನಿದ್ರೆ ಮಲ್ಪಾರ ನಿದ್ರೆ ಮಂತಿ ಜನ ಸೈಯುವೆನ್ ಎಂಕೆ ಸತ್ಯ ಎಂಚ ಅಂದನು ಗೊತ್ತುನ ಪರಿಸ್ಥಿತಿ ಮಂಡೆಗ್ ಕೋಲ್ಡ್ ಆಗ್ಲಾಗ ಅಂದು ಹಿಂಗೆ ಏಪರ ಬ್ಯೂರ್ದು ಜನ ಅಂದು ಅಂಚಾತನು thanks ಪೂರಾಗ್ಲ ಬಿ ಕೆ ಕ್ರಿಯೇಷನ್ ಆಗ್ಲ ಯೂಟ್ಯೂಬ್ ಚಾನಲ್ ತೂಲೆ ಸಪೋರ್ಟ್ ಮಾಡ್ಪ್ಲೇ ಆ್ಯಂಡ್ ನಮ್ಮೂರ್ದ ಜಾವನೀರು ನಮ್ಮ ಸಪೋರ್ಟ್ ಕೊರೋಡಿ ಒಂದು thank you ಅವಾಗ Sachin happy married life Thank you. ಜೀವನ ಬಾರಿ thank you ಕೊರ್ಲ ಅಂಚ ಬಾಚನಲ್ಲ ಬಾಚನ ನಾರ್ಲ ಜಸ್ಟ್ ಇರುವ ದಿನದ ಮದ್ಮಾಯಿ ಪಜ್ಜಿ ಪಜ್ಜಿ ಮದ್ಮಾಯಿ same to you same to you same to ಭಯ ಬೇಗ ಇಲ್ಲ ಬೋಡು ಅಂದ ಅರೆ ಮಸ್ತ್ ಉಂತು ಜರಪ್ಪ ಬಲಿಪುಣಿ ಓಡ್ ಬಗದಾದ ಅಂದ ಕೋಡೆ ಓಡೆ ಹೋಗ್ತಾರೆ ಸೂತ ಬಡವ ನಾಲ್ ತಿಂಗಳು ಆತೆ ಬಗ್ಗ ಆತೆ ಅಣ್ಣ ಅವೇ ಸಿಡಿ ಆರ್ದು ಹೊರತು ಒಂದು happy marriage life thank you ದಿನ Happy married life. ಇರಗಿಲ್ಲ thank thank you ಜಯ ನೋಡದಲ್ಲ ಬಂದ್ರಜ್ಜ ಪರತ್ ಪರತ್ ಸಿಡಿ ಮೂಲ ಭಾರತ್ ಸಿಟಿ ಏತ ಸರ್ ಪರತ್ ಸಿಡಿ ಸಚಿನ್ ಬ್ರೋ ಪರ ಅವು ಬಿಡ್ಲೆ ಪಣ. ಪಾಡ್ನೇನೆ ಪಾಡ್ನೆ. ನಿಕ್ಲು ಬಿ ಕೆ ಕ್ರಿಯೇಷನ್ ತೂದು ಈಗ ಸಪೋರ್ಟ್ ಮನ್ಪುಲೆ. ಬಿ ಕೆ ಕ್ರಿಯೇಷನ್ ಚಾನಲ್ ವೀಡಿಯೋಸ್ ತೂದು ಅತ್ತೆ ಅವು ಈರು ಪಣೋಡು. ಬಿ ಕೆ ಕ್ರಿಯೇಷನ್ ತೂದು ಸಪೋರ್ಟ್ ಮನ್ಪುಲೆ ಆತ. ಅಕ್ಲನ ವೀಡಿಯೋಸ್ ವೀಡಿಯೋಸ್ ತೂದು ನಿಕ್ ಸಪೋರ್ಟ್ ಮನ್ಪುಲೆ. ಅರ್ವ ಇರತ್ತೆ ನಮ್ಮ ಕುಶಲಪ್ಪ ಅಪ್ಪಗ. ಓಕೆ, ಇಡೀ ಮದ್ಮೆದ ನಮ್ಮ ಸಚಿನ್ನ ಮದ್ಮೆದ ಮಾತ ಮುಗಿನ್ ಬ್ಲಾಗ್ ಮಾತ ಮುಗಿಯೊಂದು ಬತ್ತಂಡು, ಫಂಕ್ಷನ್ಲ ಮುಗಿಯೊಂದು ಬತ್ತಂಡು. ಬಾರಿ ಪೊರ್ಲು, ಬಾರಿ ಸೂಪರ್ ಆತನು ಪೂರ. ಒನ್ನೆ ಇಲ್ಲಡ್ ಮದ್ಮೆ ಆಯ್ನಿ, ಬಾರಿ ಶೋಕ್ ಆತನು. ಮಾತ ಸೆಟಪ್ ಆವಡ್, ಬೊಕ್ಕ ಅಕ್ಲು ಮಲ್ತಿನ ಅಂಚಿನ ಫುಡ್ ಆವಡ್, ಅಂಚನೆ ಮೂಲ ಮಲ್ತಿನ ಅಂಚಿನ ಸೆಟಪ್ಸ್ ಆವಡ್, ಸಿಂಪಲ್ ಆದ್ ಸೂಪರ್ ಆದಂಡು. ಅಪಗಂಡ ಓಕೆ, ನಮ್ಮ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿರ್ಗ ಆತಂದ್ರೆ take care, bye bye, see you. ಆನ್ ಕಲ್ಪುಲೆ ಮಾರ್ರೆ. ಪ್ಲೀಸ್ ಅಣ್ಣ. ಎಂಜ ಪ್ಲೀಸ್. ಲಾಗ್ ಅನ್ನ ಎಡೈಲಾಗ ಅಂಜತ್ ಈ ರಡ್ಡು ಲಾಗ್ ಮಾತು ಮಂಚ ನೋಡು. ಪೆಟ್ಟು. ಈ ರಡ್ಡು ಲಾಗರ್ ನಕ್ಲಿನ ಪತೊಂದು ಯಾನ್ ದಾದ ಮಲ್ಪೊಡೊಂದೇ ಗೊತ್ತಾಪುಜಿ ಎಂಕ್.